ಹಲೋ ಹಾಯ್ ನಮಸ್ತೆ ಮತ್ತೆ ಇನ್ಸುಲರ್ ಯಾನಿಕ್ಲ ರಕ್ಷಿತಾ ಶ್ವೀತ್ ಎನ್ನಲು ಕೆಂಚುಂಡು ಪಲ್ನಗೆ ಶೋ ಕೊಜ್ಬಿನ ಮಸ್ತ್ ದಿನ ದಿನಸಿ ಬ್ಲಾಗ್ ಬಂದು ಕೊಡಂದಿತ್ತೆ ಬಟ್ ಇನಿ ಈಡೇರ್ನೆ ಓ ದೇವೇರೆ ಏರೋಪ್ಲೇನ್ ಫೋನಾಗ ಒಂದ್ಸತಿಲ್ಲ ವೀಡಿಯೋ ಮಾಡ್ತಿಜ್ಜಿ ಅದನ್ನ ಇನಿ ಪುಣ್ಯಾಡಿ ವೀಡಿಯೋ ಮಾಡ್ಕೊಳಕನೆ ತಿಕ್ಕೊಂಡು ಆ್ಯಂಡ್ ಇಂದು ನಮ್ಮ ಕಾರ್ ಪಾರ್ಕಿಂಗ್ ಜಾಗ ನನ್ನ ಹಸ್ಬೆಂಡ್ ಕಾರ್ದ ಕೀಪತ ಬರಬೋದಿದ್ದೇರು ಆ್ಯಂಡ್ ಬತ್ತೇರು ಎಂಕ್ಲ ಮಸ್ತ್ ರೇರ್ ವರ್ಕ್ ಒಟ್ಟಿಗೆ ಪೋಪುನ ಅರೆ ನೀ ಇಲ್ಲಗೆ ಪೋಪುನ ಅರಿತ್ತೇರು ಒಂಚೂರು ಅರೆ ವರ್ಕ್ ಇತ್ತಂಡು ಸೊ ಏನಲ್ಲ ಬುಡ್ಪೆ ಬಂದಿರು ಮಸ್ತ್ ಖುಷಿಟ್ಟು ಚೂರು ಲೇಟ್ ಅದೇ ಲಕ್ಕೇನಿ ಅಜ್ಜ ಅಂಚ ಪಂಡದು ನಮ್ಮ ಬ್ಲ್ಯಾಕಿಗೆ ಬಾಯ್ ಪಂಡದು ನಮ್ಮ ಸೀದ ಪಿದಾಟ್ಯ ಪಿದನ ಗೊಂಜಿ ವ್ಲಾಗ್ ಬೋಡತ್ತೆ ವಿಡಿಯೋ ಬೋಡತ್ತೆ ಈ ಬೊಕ್ಕ ಅಂತೂ ಎತ್ತದ ಆಂಡ್ ಬೀಸರೊಡುಗೆ ಎತ್ತೆ ಬೀಸರೊಡುಗೆ ಎತ್ತದಾರಿಗೆ ಟಾಟಾ ಬೈ ಬಾಯ್ ಪಂಡಿತ್ ಬೀಸರೊಡು ಗೊಂಜಿ ಹಾಯ್ ಹಲೋ ಪಂಡಿತ್ ವರ್ಕ್ ಪ್ಲೇಸ್ಗೆ ಜಾಯಿನ್ ಆಗ ವರ್ಕ್ ಪ್ಲೇಸ್ ಫಸ್ಟ್ ಹೋಗ್ತೇ ಈ ಭವ್ಯಕ್ಕನ ಬೊಕ್ಕ ಶುರು ಮಾಡತ್ತೆ ನಮ್ಮ ಪೆನ್ಸಿಲ್ ಪುಸ್ತಕದ ಗೊಬ್ಬು ಒಂಜಿ ಚೂರು ಮಂಟೆ ಬಿಚ್ಚಲ ಹಾಪಿದಂಡು ದಾಯಿನಿಂದ ಕೇಳಿ ಹೆಚ್ಚು ಗೊತ್ತುಚ್ಚಿ ವರ್ಕ್ ಪೂರ ಮುಗಿದಾದ ಬುಕ್ಕ ಸೀದ ಭವ್ಯಕ್ಕನ ಬಿರೋರ ಮೀಟ್ ಮಾಡ್ತದೆ ಫ್ಯಾನ್ ತಿರ್ಗಲಿಕ್ಕನೆ ಜೀವನೆಲ್ಲ ತಿರ್ಕೊಂಡು ಪಂಡದು ಬಸ್ ಸ್ಟ್ಯಾಂಡ್ ಹೋತು ಬಸ್ ಬತ್ತದು ಸೀದ ಬಸ್ ಇಟ್ಟು ಬರೋದಿದ್ದಾಗ ದಾದನ ಗೊತ್ತು ಹಿಂದು ಪೂರ ಬೋರ್ಡ್ ಅಲ್ಲ ಹಾಕೊಂಡು ಆ್ಯಂಡ್ ಇತ್ತನೆಲ್ಲ ಬಾರಿ ಸೋಕೊಂಡೆಲ್ಲ ಹಾಕೊಂಡು ಜೀವನ ಸೊ ನೆಕ್ಸ್ಟ್ ಆ ಬಸ್ಸರ್ ಜಾತದೆ ಪಿರೊಂದು ಪ್ರೈವೇಟ್ ಬಸ್ಸಕ್ಕೆ ಆತದ ಪ್ರೈವೇಟ್ ಬಸ್ಸಿಗೆ ಆ ಜನಕ್ಕೆಲ್ಲ ನಡುಟ್ಟು ಬನ್ನಾಗ ಸಾಕಾದ ಪೋಪನು ಲಾಸ್ಟ್ ಗೊಂಜೆಲ್ಲ ವೀಡಿಯೋ ಈತೆ ಟಡಾ.